ಮಗಳಿಗೆ ಪ್ರೀತಿ ಇದೆ ಕಟ್ಟದ ತೋರಿ ಗಂದೇರು ಏತ 4 ವರ್ಷ ದುಂಬದೆ ಗಂದಿನಿ ಕಟ್ಟದ ತೋರಿ ಇತ್ತೆ ಇದು ಕನದೇರು ಪಾಪ ಸಜ್ಜಿ ಮಲ್ ಪೂರ ಕನದೇರು ಬೇಲೆ ಬಿಡ್ಚಿಂದ ಅಂಜ ಇತ್ತೆ ಮಲ್ಪೆರಿಯಾರು ಕಜ್ಜಿ ಮಲ್ಪೆರ್ ಬರ್ಪುಜರಿಗೆ ಅಂಜ ಸಾಮಾಜ ಪ್ರವಂಡೇರು ಅಂಜ ಅದು ಸಮಾಜದ ಪೂರ ಪೋಪೆ ಕೊಂಚ ಮೀಟಿಂಗ್ ವಾರೆಂಡು ಬಕ ಪೂರ ಮಲ್ಪೆರಿಗೆ ಹಾಯ್ ಮಾತೆಗೆ ನಮಸ್ಕಾರ ಕರುಳು ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಲು ಸ್ವಾಗತ ಕೋಡೆ ಇಡಮುಟ್ಟ ವಿಡಿಯೋ ಎಂಡ್ ಬಂದ ಹಿತ್ತೇನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಅಂಜ ಎಂಕ್ ಮೀಟಿಂಗ್ ಪೊಡ್ತಾಂಡು ಅಂಚ ರಪ್ಪ ಮುಲ್ಪೇನು ಸಾಮಾನು ಪೂರ ಚೆಪ್ತೊಂದುಲ್ಲೆ ಮಾಮು ಮರ್ಮೇನ ಡಿಸ್ಕಸ್ ಆವೊಂದುಂಡು ಒರಿ ಬನ್ಬಿನಿ ಕೋರಿ ಸುಕ್ಕ ಮಲ್ಪುಗಂದು ಒರಿ ಬನ್ಬಿನಿ ಕೋರಿ ಗಸಿಗೆ ಮಲ್ಪುಗಂದು ಅಂಜದು ಫೈನಲ್ ಅದು ಯಾನ್ನ ಪಪ್ಪಗೆ ಕೋರಿ ಸುಕ್ಕ ಮಲ್ಪರೆ ಇಷ್ಟ ಇತ್ತಾನೆ ಆಲ್ರೆಡಿ ಅನ್ನ ಸುಕ್ಕ ಮಲ್ದೆ ಅಂಜದು ಪಪ್ಪಡಕ್ಕೆ ಏನು ಅಂತೇನೆ ಆರ್ಪಂಡೇನು ಫೈನಲ್ ಅದು ಗಸಿ ಮಲ್ಪುಗ ಬಂತು ದಕ್ಷಿಣ ನೀರು ನೀರು ಮಾಡಿ ಬೆಣ್ಣೆ ಮಾಡೋದು ಕಾಣ ಚಾಕಿ ನನಗೆ ಸಜ್ಜಿಗೆ ಒಯ್ಯಿ ಬಿಡ್ತಿ ದೇವ ಪಾಡಿ Ding dong. Papa suka makan apa ni? Betul. Makan tu dia memang tak. Kita silakan. Suka punya makan. Ada kerja kalau pakai makan lebih suka. Ada tu dia berdarah. Ada apa? Ada lagi. Jadi macam. Okay. Oh, ya apa lagi? Apa lagi? Just besar lagi. Ini ke mana? Itu. Balik macam. Ini kami buat. Betul lah. Jangan makan dulu. Adik kan lagi ke. ಅಮ್ಮಿನ ಕಟ್ಟಬಹುದು ಜಿಂಕ ಅಮ್ಮಿ ಕೊಂಚ ಕಟ್ಟಬಹುದು ಒಂದು ಭಾರ ಆಗುತ್ತೆ ಯಾನ್ ಬೇಕು ಬೇಪಲೆ ಪಪ್ಪ ಅದೇ ಬಂಡ ಒಂದು ಆಗ್ಬಿಡತ್ತ ತೀರ ಮಸ್ತ್ ಕೊಡ್ತಾಗ್ಬಿಡತ್ತ ಸಾಮಾನು ಪೂರ ಜೊತೆ ಕಡೆರ ಪಾಡ್ದು ಯಾನ್ ಮೀಟಿಂಗಿಗೆ ಪೋಯೆ ಮುಲ್ಪ ಪಪ್ಪ ಕೋರಿ ಬೇಯರ್ದಿಯರ ರೆಡಿ ಮಲ್ತೊಂದುಲ್ಲೇರು ಯಾನ್ ಮೀಟಿಂಗ್ ಹೋದಿತ್ತೆ ಮೀಟಿಂಗ್ ಮನಗ ಪಪ್ಪ ಕೋರಿ ಬೇಪದ್ ಪೂರ ರೆಡಿ ಮಲ್ದೇರು ಐಕಿತ್ತ ರೇಪ್ ಕೂಟಿ ಬರ್ತದೆ ಮೀಟಿಂಗ್ ಇಂಪಾರ್ಟೆಂಟ್ ಅದೇ ಪಂಡ ಎಂಕ್ಲ ನಂದಲಿಕೆ ಜಾತ್ರೆ ಎಲ್ಲ ಅಂಜಿ 25ಗೆ ಅಂಜದು ಐತ ಬಗ್ಗೆ ಒಂಚೂರು ಮಾಹಿತಿ ಕೊರೆತ್ತಂಡ ಪಂಡ ಟ್ಯಾಬ್ ಲೋಗು ಎಂಗ್ಲೆಗೆ 25ಕ್ಕೆ
ಅವಳು ಅಲೆತ ಬುರ ಕೌಂಟ್ರ್ ಉಂಡು ಅಂಚಾದ ಎಂಕಲ ಮಹಿಳಾ ಮಂಡಳಿ ಮಿತ್ರ ಮಂಡಳಿಗೆ ವಯಸ್ಸಾದ ಕೊಡ್ತೇರು ಕೌಂಟ್ರ್ ಅಂಚಾದ ಮಾತ್ರೆಗಳ ಅಲೆ ಪಟ್ಟೆರುಂಡು ಐತ ಮೀಟಿಂಗ್ ఒక ಟ್ಯಾಬ್ಲದ ಮೀಟಿಂಗ್ ಟೂರ್ದ ಮೀಟಿಂಗ್ ಬರುತ್ತೇನೆ ಅಂಚಾದ ಮೀಟಿಂಗ್ ಅಟೆಂಡ್ ಅವಡೇ ಇತ್ತೇನೆ ಅಂಚ ಪೋಯಿನಿ ಅಂಚ ಎಲ್ಲ ನಂದಳಿಕೆ ಜಾತ್ರೆ ಜಾತ್ರೆದ ಬಗ್ಗೆ ಶೇರ್ ಮಲ್ಪೆ ಜಾತ್ರೆ ಮಸ್ತ್ ಜನ ವಿನ್ನೇರ್ ಬರಲ್ಲೇರು ಅಂಚಾದ ಅವನ ಖುಷಿ ಆ ಚುಮ್ಮಿಲ ಜಾತ್ರೆಗೆ ಬೈದಿನಿ ಅಂಚ ಪೊಪ್ಪ ಇನಿ ಬತ್ತೇರು ಬೆಳ್ಮನ್ ಕೋಡೆ ಜಾತ್ರೆ ಅಂಚದ ಕಟ್ಟೆ ಇತ್ತನ ಅಂಚದ ಬತ್ತೇರು ಅರೆ ಪುಬ್ರ ಕೂಟೆ ನಾನು ಮೀನು ಫ್ರೈ ಯಾರೆಂಡು ಫ್ರೆಶ್ ಅಪ್ ಆತಿಜಿ ಫ್ರೆಶ್ ಅಪ್ ಅವಳು ಕಟ್ಟದ ಕೋರಿದ ಗಸಿಲ ರೆಡಿ ಆತಂಡು ಕಚ್ಚಿಪು ರೆಡಿ ಆಯ್ಲಕ್ಕನೆ ಯಾನ್ ಫ್ರೆಶ್ ಏರ್ ಪೋಯೆ ಫ್ರೆಶ್ ಅಪ್ ಪುರಾನ್ ಕೋರ್ದ ಗಸಿ ಕಟ್ಟದ ಕೋರ್ದ ಗಸಿ ರೆಡಿ ಆತನು ಸುಕ್ಕ ರೆಡಿ ಆತನು ನಾನು ಮೀನು ಫ್ರೈ ಬಾಕಿ ಉಂಡು ಮೀನು ಫ್ರೈ ಕಾಯಿ ಬರಂಡು ಬಲ್ಲೆ ಮೀನು ಫ್ರೈ ರೆಡಿ ಮಲ್ಪುಗ ಮೀನು ಫ್ರೈ ಕಾಯ್ಪುಗ ಮೀನು ಫ್ರೈ ಮಲ್ಪುಗ ಎನ್ಮ ಪೀಸ್ ಉಂಡು ಇತ್ತ ಮೈತನ ಫೋನ್ ಮಲ್ತ ಆಯ್ ಬರ್ಪುಜಿ ಬಂಡೆ ಅವಳ ಚಿಕನ್ಗೆ ಅಂಚ ಅತ್ತಿಗೆ ನಟಿ ಬರ್ಪೆ ಬಂಡೇರು ಅತ್ತಿಗೆ ಬೊಕ್ಕ ಅರ್ನ ಕಂಡನಿ ಬೊಕ್ಕ ಜೋಕುಲು ಅಂಚ ಕಟ್ಟದ ಕೋರಿ ದಿಕ್ಕುನಿ ಅಪರೂಪ ಅಂಚದ ಲೆತ್ತಿನಿ ಬಲ್ಲೆ ಬಂದು ಮಲ್ಲ ಬಂಗುಡೆ ಒಂಜಿ ಪೀಸ್ ಒಂದು ಒಂಜಿ ಮುಜಿ ಮುಜಿ ಒಂಜಿ ನಾಲ್ ಪೀಸ್ ಅವ ಆತತ್ ಮಲ್ಲ ಬಂಗುಡೆ ಮೀನು ಫ್ರೈ ದಿಯ ಕೆಲವರಿಗೆ ಹಾಯ್ ಪಂಡಿರ್ತದೆ ಅಂಚ ಶುಭಾಷಿನಿ ಮೇರ್ನ ಬರ್ಡೇ ಮಾರ್ಚ್ 14ಗೆ ಆಗೋಯ್ತು ಬಂಡೇರು ಕುಂಬರಣಿಗೆ ಉಷ್ಮಾಲ್ ಬೇರೆ ಮರ್ತುಕೊಂಡು ಸಾರಿ ಸಿಸ್ ಹ್ಯಾಪಿ ಬರ್ಡೇ ರಿಲೇಟಿವ್ ವಿಶಸ್ ಈ ರೇನಿನ ಕನಸ್ಪುರ ನಮ್ಸಾರಿ ಪಲ್ಯ ಹಾರೈಸಾವೆ ಸಾರಿ ಕಾವ್ಯಶ್ರೀ ನಮ್ಮ ಮಗನ 4th ಬರ್ತ್ಡೇ ಮಾರ್ಚ್ 20ಗೆ ಅಂಚ ವಿಶ್ ಮಲ್ತಾರೆ ಪಂತೇರು ಹಾಯ್ ಬಾಬಾ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಈ ರೇನಿನ ಕನಸ್ಪುರ ನನ್ಸಾಡು ಇನ್ ಫ್ಯೂಚರ್ ಬ್ರೈಟ್ ಆದಿಪ್ಪೋಡು ಬಂದು ಯಾನು ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಕಾವ್ಯಶ್ರೀರೇಗೆ ಮೆಸೇಜ್ ಮಲ್ದಿನಿಕ್ ಸೌಜನ್ಯ ಸಾಲಿಯನ್ ಮೇರೆ ಅರ್ನ 21ಗೆ ಬರ್ಡೇಗೆ ವಿಶ್ ಮಲ್ಪರೆ ಬಂತೇರು ಹಾಯ್ ಸಿಸ್ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಇರ್ಲೈನಿನ ಕನಸು ಪೂರ ನನ್ಸಾಡ್ ಫ್ಯೂಚರ್ ನಲ್ಲತ್ ಖುಷಿ ಟಿಪ್ಪಡ್ ಬಂದು ಯಾನು ಹಾರೈಸಾವೆ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಲ್ದಿನಿಕ್ ಭವಿಷ್ಯ ಮೇರೆ ಹಾಯ್ ಮಲ್ಪರೆ ಬಂತೇರು ಭವಿಷ್ಯ ಮೇರೆ ಯಾನ ಅರ್ನ ಪಪ್ಪನ ಶಾಪಡ್ ಬೆಲೆಗಿತ್ತೆ ಅಪ್ಪಗ ಅಪ್ಪಗೆ ಎಲ್ಲಿಲ್ಲೇ ಜೋಕುಲಾಕಲು ಭವಿಷ್ಯ ಥ್ಯಾಂಕ್ ಯು ಸೋ ಮಚ್ ಭವಿಷ್ಯ ಇದನ್ನ ಫೇವ್ರೇಟ್ ನಿಜವಾದ ಥ್ಯಾಂಕ್ ಯು ಸೋ ಮಚ್ ಮೆಸೇಜ್ ಮಾಡ್ತೀನಿ ಇಂಚನೆ ಪಲ ಸಪೋರ್ಟ್ ಮಾಡ್ತಿಲ್ಲ ನಾನು ಒಂದು ಟರ್ನ್ ಮಾಡ್ದ ಓ ಕೋಲು ಪಡತೇನೆ ಅದಲ್ಲ ಮೀನು ಫ್ರೈ ರೆಡಿ ಆಗ್ತದೆ
ಫಿಶ್ ಫ್ರೈ ರೆಡಿ ಆಗ್ತದೆ ಅಂಚೆಲಿ ಮುಲ್ಪ ಕಟ್ಟದ ಕೋರಿದ ಗಸಿಲ ರೆಡಿ ಆಗ್ತದೆ. ಒಂದು ಬಣ್ಣಂಜೆಲು ಮೇರೆ ಆಸೆಗೆ ಗೆತ್ತೀನಿ ತಿಂತಿಜೇರು ನನ್ನ ಮೂಲು ಕೋರಿ ಸುಕ್ಕ ಕೋರಿ ಸುಕ್ಕ ರೆಡಿ ಆತಂಗ ಫ್ರೈಟ್ಲುಂಡು ಎಂಕಲ ಪಾರ್ಟಿ ನನ್ನ ಶುರುವಾಪುಂಡು ಅತ್ತಿಗೆ ನಕ್ಲು ಬರ್ರ್ಯಾಂಡ್ ಬರ್ಪೆರಿಗಿತ್ತೆ ಅಂಚಾದ ಫೋನ್ ಮಲ್ತೇರು ಬರ್ಪ್ಯಾಂಡ್ ಅಂಚಾದ ಅಕ್ಲು ಬತ್ತಿನಕರೆ ನಮ್ಮ ಒಣಸ್ ಮಲ್ಪುನು. ಹಾಯ್ ಅಣ್ಣೆ ಕುಲೊಂದೇರು ಅಣ್ಣ ಬತ್ತಿಲಕರೆ ಲೂಡ ಗೋಬುನಾ ಬತ್ತಿಲಕರೆ ಲೂಡನಾ ಓ ಮಿಂಟಲಿ ಹಾಯ್ ಮಿಂಟ ಹಾಯ್ ಹಾಯ್ ಬಲ್ಲೆ ಹಾಯ್ ಹೇಗೋಗಿ ಹಾಯ್ ರೊಟ್ಟಿ ಉಂಟು ರೊಟ್ಟಿ ಯಾನನಿಗಳು ಬಂದಾಗ ಲೇಟ್ ಆಪುಂಡು ರೊಟ್ಟಿ ಮಿನಿ ಖಾಲಿ ಆವ ಅಂದ್ಲೆ ಕಬಾಡೆ ಸೀಟ್ ತಟ್ಟುಂಡ ಸೀಟ್ ತಡಿಟ್ಟು ಬ್ಯಾಕ್ ಸೈಡ್ ರೊಟ್ಟಿ ಬತ್ತೇರೆ ರೊಟ್ಟಿ ಅಕ್ಕನಕ್ಲು ಬಂದಾಗ ಅಕಲ್ಡ ರೊಟ್ಟಿ ಬತ್ತಂಬಲೆ ಬಂದಿತ್ತ ಅಂಚಾದ ರೊಟ್ಟಿ ಬತ್ತಂಬತ್ತೇರು ಅನ್ನ ಒಣಸ್ ಮಲ್ಪುನು ಅಂಚ ರೆಡಿ ಮಲ್ತೊಂತ ಒಣಸಿಗೆ ಕಟ್ಟದ ಕೋರಿ ಬಣ್ಣ ಮಾತ್ರೆಗ್ಲ ಇಷ್ಟ ಅಂಚಾದ ಅಕ್ಕನಕ್ಕಲು ಅಕ್ಲೆಗ್ಲ ತಿಕ್ಕುಜಿ ಐಗೋಸ್ಕರ ಅಕ್ಲೆಲ್ಲ ಇನ್ವೈಟ್ ಮಲ್ತೆ ಮೈತನೆ ಬರ್ಪುಜಿ ಬಂಡೆ ಬೊಕ್ಕ ಮಾಮಿ ಮಾಮುಗು ಕಚ್ಪು ಕೊರಿ ಎಂಕಲು ಅಂಚಾದ ಮಾತೆಲ್ಲ ಒಟ್ಟಿಗೆ ಸೇರ್ದು ಒಣಸ್ ಮಲ್ತದುಲ್ಲ. ನಿರೀಕ್ಷಾ ಚುಮ್ಮಿ ಅಮ್ಮಿ ಪ್ರತೀಕ್ಷಾ ನಿರೀಕ್ಷಾ ಕಾಂಡೆ ಈ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ ಕಾಂಡೆಗೆ ಚಾ ಮಲ್ತೇನೆ ಕೋರ್ದ ಗಸಿಲ ಬೊಕ್ಕ ರೊಟ್ಟಿಲೆತ್ತನ ಪಪ್ಪ ಒಣಸ್ ಮಲ್ತೇರು ಕಾಂಡೆಲಕ್ಕದ ಬಾಲೆನ ಒಂಜಿ ಹಟ್ಟ ಇಂಕ ನನ್ನ ಮಾಮು ಬುಡೋಡೊಂದು ಅಂಚಾದ ಬಾಲೆನ ಶಾಲೆಗೆ ಬುಡಿಯೇ ಬತ್ತದ ಬೊಕ್ಕ ಪಪ್ಪಲ ಮೆಗ್ಗೆಲ ಒಟ್ಟಿಗೆ ಪೋಯಿರು. ಇನ್ನಿತ ಬ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.